Hi, hello, ನಮಸ್ತೆ. ಎಸ್ ಪಿ ಸಂತು ವ್ಲಾಗ್ಸ್ ಸ್ವಾಗತ, ಸುಸ್ವಾಗತ. ಯಾನಿತ್ತೆಲ್ಲ ಏತ್ ಸ್ಟಾರ್ ಗ್ಯಾಲರಿಯ ದುಬೈಡ್ ಕಟ್ಟೆಮಾರು ತುಳು ಚಿತ್ರದ ಒಂಜಿ ತೂಯರ ಬತ್ತ. ಮುರ್ಲೆ, ನೆಂಚನ್ ಕಟ್ಟೆಮಾರು? ಸೂಪರ್ ಮೂವಿ, ಭಾರಿ ಖುಷಿತ, ಖುಷಿ ಆಂಡ್ ತೂದು. ಈ ರಡ್ಡ್ ಮೂಜಿ ದಶಕಲೇಟ್ ಒಂಜಿ ತುಳು ಮೂವಿ ಒಂಜಿ ಎಡ್ಡೆ ಬೈದಿರ್ ಪಂಡ ಎನ್ನಂದೇಜೆಟ್ ಉಂದೆ ಒಂಜಿ ತೋಜುಂಡು ಕಟ್ಟೆಮಾರು. ಕಟ್ಟೆಮಾರು. Subscribe, like, share ಮಲ್ತ್ ಸಪೋರ್ಟ್ ಮಲ್ಪ್ಲೆ. Thank you. Kattemaru Tulu movie ಉಂಡತೆ. ಉಂದು ಒಂಜಿ ಭಾರಿ ಶೋಕುದ ಒಂಜಿ ಮೂವಿ. ಮಸ್ತ್ ತುಳು ಮೂವಿ ಬೈದಂಡೆ. ಉಂದೆಟ್ ಒಂಜಿ ಬೋರ್ ಆಪಿನ ಫೈಟಿಂಗ್ ಅವು ಒಂದು ಬೋರ್ ಆಪಿ. ಒಂಜಿ ನೈಜ ಚಿತ್ರಣ ಅಂತ ಪನೊಲಿ ಉಂದು ಮೂವಿ. ಉಂದು ವರ ತೂಪಿನತ್ತು ಒಂಜಿ ಮೂಜಿ ಸಲ ತುಂಡಲ ನಂಗೆ ಆಯ್ತು ಬೋರಿಂಗ್ ಅನ್ಪಿನ ಇಜ್ಜಿ. ಭಾರಿ ಶೋಕ್ ಒಂಜಿ ಮೂಡು ಬೈದಂಡೆ. ನಮ್ಮ ಊರ್ದ ಒಂಜಿ ವಾ ಒಂಜಿ ಸ್ಪೆಷಲ್ ಎಡಿಟಿಂಗ್ ಮಲ್ದೇರ್ ಮೂವಿದ. ಸೂಪರ್ ನೈಜ ಚಿತ್ರಣ ಅನ್ಪೇರ್ ಐಕ್. ಬೊಕ್ಕ ಅದು ಮೇರ್ ಸ್ವರಾಜ್ ಶೆಟ್ಟಿ ಆರ್, J B Thuminadu super acting. ಅಗುಲು ಇರುವೆರಂದತ್ತು ಊರಾಗಲ್ಲ ಆ್ಯಕ್ಟಿಂಗ್ ಸೂಪರ್ ಆದ್ ಮೂಡು ಬೈದಂಡು. ನಮಕ್ ನಮ್ಮ ತುಳುವೆರ್ ಅನ್ಪೇರ್ ನಮಕೊಂಜಿ ಪೆರ್ಮೆ. ಪೂರ ನಮ್ಮ ನಾಗನ ಇದೆ ಬೊಕ್ಕ ನಂದು ಬೊಕ್ಕ ದೈವ ದೇವರ್ನ ಪೂರ ನನದ ಜನರೇಷನ್ ಒಂಜಿ ತೋಜೋಡು, ಜೋಕ್ಲೆ ತೋಜೋಡು ಎಸ್ಪೆಷಲಿ. ಓಕೆ, ಬರ್ಪಿಯವರು ಉಂಟು ಐಕ್ಲ. ಬರ್ಪಿಯವರು ಪೂರ ಗುಲ್ಲ ತೂವೊಡಂದು ಎನ್ನ ಕಳಕಳಿ ವಿನಂತಿ ಅಂತಂದುಲ್ಲ. Thank you. Thank you. Thank you. Devesh ಬೊಕ್ಕ ಕರೋಲಿಕ ಕವರ್ ಒಂಜಿ ರಡ್ಡ್ ಮಾತಾಡ ಮನ್ಸು ಮಾನ್ಸೋದು ಸೊ. Thank you, thank you. So ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು. ನಮ್ಮ ತುಳುನಾಡ್ದ ಒಂಜಿ ಮೂವಿ ಎಡ್ಡೆ ಡಿಮಾಂಡ್ ವೈಸ್ ಬರೊಂದುಂಡು. ಕಾಲ್ ಕೊರೊಂದುಲ್ಲೆರ್. ನಮ್ಮ ಅಲ್ಪ ಪ್ರೊಡ್ಯೂಸ್ ಮಲ್ಪುಲೆ, ಅಲ್ಪ ಶೋಸ್ ಮಲ್ಪುಲೆ ಪೂರ ಪನೊಂದುಲ್ಲೆರ್. ನಿಕ್ಲು ಒಂಜಿ ಒಂಜಿ ಹೆಲ್ಪ್ ಮಲ್ಪೊಡು. ದಾದ ಪಂಡ ನಿಕ್ಲ ಪೂರ ವಾಟ್ಸಪ್ ಉಪ್ಪುಂಡು, ಜಿನ ಸೋಷಿಯಲ್ ಮೀಡಿಯಾ ಉಪ್ಪುಂಡು. ಜಸ್ಟ್ ಒಂಜಿ ಮೂವಿದ ಬಗ್ಗೆ ನಿಕ್ಲ ಆನ್ ಪೇಜ್ ಒಂಜಿ ಸ್ಟೇಟಸ್ ಒಂಜಿ ಪಾಡ್ಲೆ ಪಂದ್ ಪನೊಂದುಲ್ಲೆ. Thank you, thank you very much. Honest review ನಿಮಗೆ ಎಂಚ ಫೀಲ್ ಆಗಿ ಎಂಚ ಇಂದು ಹಾನೆಸ್ಟ್ ರಿವ್ಯೂ ನೈನಕ್ಕೆ ಹಾನೆಸ್ಟ್ ರಿವ್ಯೂ ಕೊಡಲ ಎಂಕ್ಲೆಗೆ ಮಸ್ತ್ ಸುಲಭ ಆಪುಂಡು ಬರ್ಪಿವಾರ show. Thank you. Thank you. ಪೊರ್ಲಾತುಂಡು. ನಮ್ಮಂಜಿ ತುಳುತ ಅಪ್ಪೆ ಒಂಜಿ ಅಪ್ಪ ಮಂತ್ರದೇವತನ ಬಗ್ಗೆ ಬಾರಿ ಲಾಯ್ಕ್ ಒಂಜಿ ಸ್ಟೋರಿಲ ಉಂಡು. ಜ ಅರ್ನ ಭಕ್ತಿದ ಬಗ್ಗೆ ನಮಕೊಂಜಿ ನನ್ನಾತು ಮಿತ್ತು ಜಾಸ್ತಿ ಪುಟ್ಟುನ ಪೊರ್ಲಾತುಂಡು. ಓವರ್ ಆಲ್ ಎಡ್ಡೆ ಪಿಕ್ಚರ್. ಮಾತೆಲ್ಲ ತೂಪಿನ ಫಿಲ್ಮ್ ಉಂಡು. ಪಂಡ ದೈವಗಳ ಅಪಚಾರ ಎದೆಗ್ಲ ದಾಲ ಒಂಜಿ ಬಾರಿ ಲಾಯ್ಕದ ಮೂವಿ, ಬಾರಿ ಖುಷಿ ಆಯ್ತು. ಮಸ್ತ್ ಖುಷಿ ಆಯ್ತು. ಫ್ಯಾಮಿಲಿ ಸಮೇತ ತೂಪಿನಂಚಿನ ಪಿಕ್ಚರ್. ಬಲ್ಲೆ ಏರ್ ತೂವಂದಿನಕ್ಲು ನೆಕ್ಸ್ಟ್ ವೀಕ್ ನನ ಶೋ, ನನಂಜಿ ಶೋ ಉಂಡು. ಐಕ್ ಬತ್ತದ ಶೋನು ಎಡ್ಡೆ ಮಲ್ತ್ ಕೊರ್ಲೆ. ದಾಯೆ ಪನ್ನಗ ಫ್ಯಾಮಿಲಿ ಬತ್ತದ ತೂಪಿನಂಚ ಪಿಕ್ಚರ್. ದೈವ ದೇವೆರ್ ಪನ್ಪಿನ ಎಂಚ ಒಂಜಿ ಒಂಜಿ ಗಂಧ ಪ್ರಸಾದ ಪತ್ತೊಂದು ನಮ್ಮ ಪೋಂಡ ನಮ್ಮ ದೈವ ದೇವರ್ನ ಸಕ್ಸಸ್ ಆವಡ್ ಪನ್ಪಿನಕ್ಕೆ ಒಂದೊಂಜಿ picture. Thank you. Thank you. ಒಂದು ಮೂವಿ ಭಾರಿ ಸೂಪರ್ ಆತಂದು. ಬೊಕ್ಕ ನಮ್ಮ ನಮ್ಮೊಂದು ಬತ್ತಿನ ತುಳುನಾಡದ ಮಂತ್ರದೇವತನ ಪವರ್ ಎಂಚಿನ, ಕಾರ್ಣಿಕ ಎಂಚಿನ ಒಂಜಿ ನೈಜ ಚಿತ್ರಣ ಭಾರಿ ಎಡ್ಡೆ ರೀತಿಡ್ ತೋಜಾದ್ ಕೊರ್ತೆರ್. ಅಂಚನೆ ರಾಜಕೀಯ ಎಂಚಿನ ಎತ್ತಿನಲ್ಲ, ದೇವೆರ್ನ ದುಂಬು ದಾಲ ಇಜ್ಜಿ. ಜಡ್ಜ್ ಲಾಸ್ಟಿಗೆ ಜಡ್ಜ್ಮೆಂಟ್ ದೇವೆರ್ನನ್ನ ಅಂಚ ಪಂಡದು ಭಾರಿ ಶೋಕ್ಡ್ ತೋಜಾದ್ ಕೊರ್ತೆರ್. ಬೊಕ್ಕ ನನೊಂಜಿ ಪಣ್ ಪಣ ಎಂಚಿನ ಪನ್ಪುನ ಪಂಡ, ಇತ್ತದ ಜೋಕ್ಲೆಗ್ ಇಂಚಿತ್ತಿನ ಮೂವಿ ಬರೋಡು. ದೈವ ದೇವರು ಎಂಚಿನ ಎಂದು ಗೊತ್ತಾಪುಡು. ನಮ್ಮ ತೆರಿಪಾವನ ಬೇಲೆ ನಮ್ಮ ಮಲ್ಲಕ್ಲನ್ನ. ಅಂಚಾದ್ ಇಂಚಿತ್ನ ಮೂವಿ ನನಲ ಬರೋಡು. ಇಂಚಿತ್ನ ಜೋಕ್ಲೆಗ್ ಕೂಡ ತೆರಿಪಾವನ ಬೇಲೆ ಆವೊಡು. ಅಂಚಾದ್ ಈ ಬಾರಿ ಸ್ವರಾಜ್ ಶೆಟ್ಟಿ ಬೊಕ್ಕ ತುಮಿನಾಡು, ಬಾರಿ ತುಮಿನಾಡು ಬಾರಿ ಎಡ್ಡೆಡು ಮಲ್ದೆರ್. ಮಾತೆರ್ಲ ಅಕ್ಲಕ್ಲನ ಪಾತ್ರೆಗ್ ಜೀವ ತುಂಬುದು ಬಾರಿ ಶೋಕುಡು ಮಲ್ತೆರ್. ನನತ್ ಭೂಮಿ ಮಲ್ತಿನ ಶಕ್ತಿ ಆ ದೇವೆರ್ ಅರೆ ಕೊರಡು ಪಂಡೆ ಅಂತ ಕೇಳೊಂದಿಲ್ಲ. ಧನ್ಯವಾದ. ಬಾರಿ ಪೊರ್ಲುದ ಮೂವಿ. ಮಾತ ಫ್ಯಾಮಿಲಿ ದೊಟ್ಟು ಅಬುದಾಬಿಡ್ದು ಬೈದೆ. ಬೊಕ್ಕ ಮಗನೆಲ್ಲ ಲೆತ್ತೊಂದು ಬೈದೆ. ದಯಪಂಡ ನಮ್ಮ ಕಲ್ಚರ್, ನಮ್ಮ ಟ್ರೆಡಿಷನ್ ಜೋಕ್ಲೆಗ್ಲ ಗೊತ್ತಾವಡೊಂದು. ಡೆಫಿನೆಟ್ಲಿ ಮಾತೆರ್ಲ ಜೋಕುಲ್ ನೊಟ್ಟು ತೂವೊಡು. ದಯಪಂಡ ದುಪುರ ಉಂಡತೆ ಜೋಕ್ಲೆಗ್ಲ ಗೊತ್ತಾವಡು. ಮಸ್ತ್ ಎಂಜಾಯ್ ಮಲ್ತ. ಟ್ವಿಸ್ಟ್ ಉಂಡು ಮೂವಿಡ್. ಬೊಕ್ಕ ಸ್ಕ್ರೀನ್ ಪ್ಲೇ ಬಾರಿ ಪೊರ್ಲುಂಡು. ಡೈರೆಕ್ಷನ್ ಲಾಂಚುಲಾಲ್ ಬಾರಿ ಎಡ್ಡೆ ಆಕ್ಟಿಂಗ್ ಮಲ್ತೇರು. ಅಂಚೆನೆ ನಮ್ಮ ಸ್ವರಾಜ್ ಅಣ್ಣೆ ಮಾತೆರ್ಲ ಎಡ್ಡೆ ಆಕ್ಟಿಂಗ್ ಮಲ್ತೇರು. ಎವ್ರಿ ಆರ್ಟಿಸ್ಟ್ ಒಂಜಿ ಒರಿಜಿನಾಲಿಟಿ ಬೈದನ್ ಮೂವಿಡ್. ನಮ್ಮ ತುಳು ಇಂಡಸ್ಟ್ರಿಡ್ ಖಂಡಿತ ಒಂಜಿ ಮಲ್ಲ ಚೇಂಜಸ್ ಆವೊಂದುಂಡು. ಬೊಕ ಇಂಚೆನೆ ಮೂವಿ ನನಲ ಬರೊಂದುಪ್ಪಾಡಂದು. ಇವರೊಂಜಿ ಫಿಲ್ಮ್ ಪ್ರೊಡ್ಯೂಸರ್ ಆದ ಆಕ್ಚುಲಿ ಗಜಾನನ ಕ್ರಿಕೆಟರ್ಸ್ ಪ್ರೊಡ್ಯೂಸ್ ಮಾಡ್ತಾರೆ. ಗಜಾನನ ಕ್ರಿಕೆಟರ್ಸ್. ಫಿಲ್ಮ್ the ಬಗ್ಗೆ, ಮೇಕಿಂಗ್ the ಬಗ್ಗೆ ಅದು ಮೇಕಿಂಗ್ ಎಡ್ಡೆ ಉಂಟು. ಅವೇ ಪಂಡ ನಮ್ಮಲ ಒಂಜಿ ಸ್ಪೆಷಲ್ ನಮ್ಮ ತುಳು ಇಂಡಸ್ಟ್ರಿ ಕೊರೋಡೊಂದು ಅವು ಪ್ರಯತ್ನ ನಮಲ ಬೈದಿನಿ. ಅಂಚ ಅಂಚಿನ ಇಂಚಿನ ಮೂವಿ ತೂನ ಬಾರಿ ಖುಷಿ ಆಪುಂಡು. ಪಂಡ ಪೊಸತ್ ಟ್ರೈ, ಪೊಸತ್ ಟ್ರೈ ಅತ್, ಪೊಸತ್ ಟ್ರೈ ಒಂಜಿ ಸಕ್ಸಸ್ಫುಲ್ ವೇಡ್. ಹೊಸ ಮೋನೆ ದೊಟ್ಟಿಗೆ ಒಂಜಿ ಆಕ್ಟಿಂಗ್. ಹೊಸ ಮೋನೆ ತೊಟ್ಟು ಆಕ್ಟಿಂಗ್ ಲ ಬಾರಿ ಪೊರ್ಲ ಆತುಂಡು. ಅಂಡ್ Location ಪೂರ ಸಂಡೇ ಇನಿ ಕೆಲವು ಪ್ರೋಗ್ರಾಮ್. ಮಸ್ತ್ ರಡ್ಡ್ ಮೂಜಿ program ಉಂಡು. ಪೂರ ಜನಕುಲು ಬತ್ತದ ಅತ್ ಶೋಕ್ ಪೊರ್ಲುಡು ತೂದು, last emotional touch ಬಾರಿ ಶೋಕ್ ಇತ್ತಂಡು. ఒక ಟ್ವಿಸ್ಟ್ ಲಾಸ್ಟ್ ಗ್ಲ ತೂವೊಡುಂದು ಜನಕುಲು ಏನ್ ಕೇನುಂದಿಲ್ಲ. ಕೆಲವರು ಲಕ್ಕೊಂದು ಪೋಪೆರ್, ಆಂಡ ಅವು last the twist ಮಸ್ತ್ ಎಡ್ಡ ಆದುಂಡು. ಲಾಂಚುಲಾಲ್ನ ಆಕ್ಟಿಂಗ್ ಗ್ರೇಟ್ ಆದುಂಡು. ನಮ್ಮ ಗಜಾನನ ಅಡ್ಲ ಇತ್ತೇರು ಇತ್ತೆ ಕಟ್ಟೆ ಮಾಡಿಡ್ಲ. He has done fabulous job. Thank you so thank you much. So much. Santhosh. ಅಲ್ಲೇ ಅಮ್ಮ ಫ್ಯಾಮಿಲಿ ಮಾತ ಒಟ್ಟಿಗೆ ಬೈದ, ಮಸ್ತ್ ಶೋಕ್ ಆತನ ಮೂವಿ. ದೈವ ಭಕ್ತಿದ ಮೂವಿ. ದೈವ ದೇವರೇನು ತೋಜ ಅಂದೆ ಒಂಜಿ ಭಕ್ತಿ ಎಂಚ ಮನಸ್ಸುಡು ಪುಟ್ಟುನು ಬಂದು ಮಾತೆರೆಗ್ಲ ತೋಜಾದ್ ಕೊಡ್ತೇವೆ. ಮಸ್ತ್ ಶೋಕ್ ಆತನ ಮೂವಿ. ನಮ್ಮ ಒಂಜಿ ಊರುದ ಒಂಜಿ ಭಕ್ತಿ ಎಂಚ ಉಪ್ಪೊಡು ಪಂಡ, ದೋ ಒಂಜಿ ಆಡಂಬರ ಇಜ್ಜಂದೆ ಖಾಲಿ ಒಂಜಿ ಮನಸ್ಸಿನ ಮಾತ್ರ ಭಕ್ತಿ ಇತ್ತಿನ ಎಂಚ ಉಪ್ಪುಂಡು ಪಂಡ ಶೋಕ್ ಆತ ಒಂಜಿ ಪದರ್. ಮಾತೆರ್ಲ ತೂದು ಮಾತೆರ್ಲ ಸಪೋರ್ಟ್ ಮನ್ಪೊಡು ಪಂಡೊಂದುಲ್ಲ. ಒಂದು ಬರ್ಪಿ ವಾರಲ್ ಉಂಟು, ದಾದ ಪನ್ಪರ? ಆ ಮಾತೆರ ನಾ ತೂಯರ ಪೂರ ಏರ್ ಪೂರ ಬಾಕಿ ಉಂಡ ಅಕ್ಲು ಪೂರ ಬತ್ತದು. ಆಯ್ನಾತ್ ಬೇಗ ನೆಕ್ಸ್ಟ್ ವೀಕ್ ನಗ ದುಬೈಡ್ ಇತ್ತಿನಕ್ಲು ಪೂರ ಬತ್ತದು ಸಪೋರ್ಟ್ ಮನ್ಪೊಡು. Thank you. ಮತ್ತೆ ಪನ್ಲೆ. ದೈವ ದೇವೆರ್ ನಮಿತ್ ಎಂಚ ನಂಬಿಕೆ ಬೋರ್ಡ್ ಪನ್ಪುನೇನು ಕರೆಕ್ಟ್ ಅದು ತೋಜದೀರು. ಪೂರ ಜನ ತೂದು ಸಪೋರ್ಟ್ ಮನ್ಪೊಡು. ಕೊಡಿರೆ ಗಂಧೋಡು, ದೈವ ದೈವದ ಕಲೆನ್ ತೋಜದೀರು, ಖಾಲಿ ಗಂಧಡೆ ತೋಜದೀರು. ಮೂವಿ ಸೂಪರ್ ಆತನು. ದೈವ ವಾ ರೂಪಡ್ ಬತ್ತು ಕಾಪಾಡ್ದು ಕೊಡ್ತಾರೆ, ತೋಜಾದು ಕೊಡ್ತೇನೆ. ಬೊಕ ಗಂಧ ಪ್ರಸಾದ ಇಂಚಪದು ಎಟ್ಟು ಕಾರ್ನಿಕನು ತೋಜಾದು ಕೊಡ್ತೇವೆ. ಗಂಧ ಪೂರ ಎಲ್ಲ ಪಾಡೋಡು. ನನ್ನ ಮೂವಿಲ ನನ್ನ ನನ್ನ ಎಡ್ಡೆ ಎಡ್ಡೆ ಮಂತ್ ಕೊರೋಡು. ಮೂವಿ ನನ್ನಲ ಎಡ್ಡೆ ಆವಡು, ಸಪೋರ್ಟ್ ಮನ್ಪುಲೆ ಜನಕ್ಕೆ ಪೂರ ಎಲ್ಲ. ತುಳು ಮೂವಿ ಆಯ್ನಾತ್ ಇಂಪ್ರೂವ್ ಆವಡು ಕಾಪು ಕೇಳೊಂದುಲ್ಲೆ. ಕಟ್ಟೆ ಮಾರಿ ಒಂಜಿ ಗಂಧ ಪ್ರಸಾದ ಉಂಟು. ಆ ದೇವರ ಕಟ್ಟೆಗೆ ಲೆಪಡ ಇಂಕೊಂಜಿ 40 ವರ್ಷ ಪಿರ ಬೈಲಕ ಐತ ಸೀನರಿ ಆವಡು, ಐತ ಒರಿಜಿನಾಲಿಟಿ ಮಾತ್ರ. ಒಯ್ಟ್ ಒಂಜಿ ಮಾಡಲೈಸ್ ಪ್ರಸಾದ ಓಲ ಬೈಚ್ ಒಂಜಿ 40 ವರ್ಷ ಎಂಕ್ಲ ಪಿರ ಬೈಲಕ. ಬೊಕ್ಕ ದೇವೇದ ಮಂತ್ರ ದೇವತೆ ಒಂಜಿ ಪವರ್ ಕಲೆ ತೋಜ್ಪಾದ. ದೇವರ ದೈವ ದೇವರು ಎಂಚದ ತೋಜ್ಪಾದ. ದೈವದ ಒಂದು ಕೊಡಿಯಾಡಿ ಕೊಡಿಯಾಡಿ ಕೊಡಿಯಾಡಿ. ಅವು ಭಾರಿ ಶೋಕ. ಮಾತ ಆಕ್ಟರ್ ನಕಲ್ನಲ್ಲ, first class acting, over acting ಓಲ್. Natural. Natural originality ಅದರ ಕೊಡರೆ. ಖಂಡಿತ. ಇದ್ರ ಬಗ್ಗೆ ಯಾನೊಂದು ಸೆಕೆಂಡ್ ಟೈಮ್ ತೂಪಿನಿ. ಖುಷಿ ಆಯ್ತು. ಮೂವಿ ಬಾರಿ ಬಾರಿ ಶೋಕ್ ಉಂಡು. ಲಾಸ್ಟ್ ಟೈಮ್ ನೆಂಪ ಅಂತೆ. ಇಂದು ಕೂಡ ನಮ್ಮ ಒಂಜಿ ತುಳು industry different movie. ಖಾಲಿ ಒಂಜಿ ಕಾಮಿಡಿ ಅತ್ತು, ಫುಲ್ ಸ್ಟೋರಿ ಇತ್ತಿನ ಮೂವಿ. ದೈವದ ಬಗ್ಗೆ ಒಂಜಿ ಒಂಜಿರೆ ಗಂಧ ಪತ್ತೊಂದು ಫುಲ್ ಸ್ಟೋರಿ ಪಂತೇರ್. ಸೊ ಮಾತೆರ್ಲ ಮಸ್ಟ್ ವಾಚ್. ಏರ್ ಮೂಲ್ ಇತ್ತಿನ next week third premier ಉಂಟು, ಐತ ಬಗ್ಗೆ ಏನ್ ಪನ್ಲೆ? ಯಾ, ಥರ್ಡ್ ವೀಕ್ ಯಾನ್ ಮಸ್ತ್ ಜನ ಇತ್ತೆ ಈ ವೀಕ್ ರೆಫರ್ ಮಂತೆ. Second. ಯಾ, ಮಸ್ತ್. ಫಸ್ಟ್ ಒರಿಯೆ ಬತ್ತೆ, ಇತ್ತೆ 5 ಜನ ಬತ್ತೇರು. Next Next 15 ಜನ ಇತ್ತು. 20 ಜನ ಅಲ್ಲೇ ತೊಂಬಾರ್ಪೆ. ಅಂಚನೆ ಮಾತೆ ನಿಕುಲ್ ಅಂಚೆ ಏರ್ ಪೂರ ಮಿಸ್ ಮಂದರ್ ಬಲೆ ತೂತಿನಕುಲು ಕುಡರ ತೂಲೆ. Okay, thank you. Thank you. ತುಳುತ ಬಗ್ಗೆ, ತುಳುತ ಜನಕ್ಲೆಗ್ ಒಂದು ಮುಟ್ಟುನ ಪಿಕ್ಚರ್. ಬೊಕ್ಕ ದೈವ ದೇವೆರ್ನ ವಿಷಯ ಆವಡ್, ಬೂಲ್ಯದ ವಿಷಯ ಆವಡ್, ಎಂಕ್ಲೆಗ್ ಮಾತ ದುಂಬ ಆತ್ ಗೊತ್ತಿಜ್ಜಾಂಡ್. ಇತ್ತೆ ಈ ಪಿಕ್ಚರ್ ತೂದು ಮಾತಾಯ್ತಾ ಮಸ್ತ್ ತಿಳುವಳಿಕೆ ಬೈದನಿ ದೈವದ ಮಿತ್. ಇಜಿಂಡಲ ದೈವನ ನಂಬುವ ಎಂಕುಲು. ಆಂಡ ಅಂದು ಮಾತ ತೂಯ್ ಬೊಕ್ಕ ನನಾತ್ಲ ದೇವರೇ ನಂಬುಕ ಪನ್ಪುನ ಒಂಜಿ ಒಂಜಿ ಭಕ್ತಿ ನಮ್ಮ ಭಕ್ತಿ ಜಾಸ್ತಿ. ಬೈದಂಡ್. ಬಾರಿ ಶೋಕ್ದ ಪಿಕ್ಚರ್, ಮಾತಿರ್ಲ ತೂವೊಡು. ಬರ್ಪಿ ವಾರ ಕೊಡಂಜಿ ಶೋ ಉಂಟು. ಹಾ, ಐಕ್ಲ ಬರ್ಪ ನಮ್ಮ. ಹಾ, ಇತ್ತದ ಜೋಕ್ಲೆಗ್. ಸರಿ ಸರಿ. ಹಾ, ಮಸ್ತ್ Thank you. Interesting. Thank you. Second premier ಪನೊಲಿ. So ಎಡ್ಡೆ ಎಡ್ಡೆ ರಿವ್ಯೂಸ್ ಬರೋದುಂಡು. ಸೊ ಖಾಲಿ ತುಳುನಾಡು ರಿಲೀಸ್ ಆಯಿನ ಒಂಜಿ ಮೂವಿ, ಥ್ರೂಔಟ್ ಮಾತ ಕಡೆ ಡಿಮಾಂಡ್ ವೈಸ್ ಅಕ್ಲೆ ಕಾತೊಂದುಲ್ಲೆರ್ ಯಾಪ ನಮಕ್ ಬರ್ಪ ಬಂದು ಪಂಡ ರಿಲೀಸ್ ಮನ್ಪೆರೆ. ಮಸ್ತ್ ಖುಷಿ ಆವೊಂದುಂಡು. ದಾದ ಪಂಡ ಜೆನ್ಯೂನ್ ಆದ್ ಜನಕ್ಲು ರಿವ್ಯೂ ಕೊರೊಂದುಲ್ಲೆರ್. ಖಂಡಿತ, ಅವೇ ಖುಷಿ ಆವೊಂದು. ಮಸ್ತ್ ಖುಷಿ ಆವೊಂದುಂಡು. ಖಂಡಿತ ಖಂಡಿತ, ಮಸ್ತ್ ಖುಷಿ.